ಒಂಜಿ ಎಡ್ಡೆ ಘಟನೆ, ಒಂಜಿ ಬಾರಿ ಸೂಪರ್ ಕತೆ. ನಮ್ಮ ಜೀವನಡ್ ನಮ್ಮ ದೈವ ದೇವರಿಗೆ ಏತ್ ಸ್ಥಾನ, ಏತನೆ ಸ್ಥಾನ ಕೊರ್ಪ, ಅಂಚ ನಮ್ಮ ನಂಬಿಕೆ ಏತುಂಡು, ನಮ್ಮ ಏತ್ ದೇವರನ್ನು ಪ್ರೀತಿ ಮಲ್ಪ, ನಮ್ಮ ಸೃಷ್ಟಿಕರ್ತನ ನಮ್ಮ ಏತ್ ಪ್ರೀತಿ ಮಲ್ಪ, ನಮ್ಮ ಏತ್ ಆಚರಣೆ ವಿಚಾರಣೆ ಮಲ್ಪ, ಅಂಚ ನಮ್ಮ ಪ್ರೀತಿ ಈ ಪ್ರಪಂಚಿಕವಾದ ಜಾಸ್ತಿ ಏತುಂಡು, ಅಂಚನೆ ನಮ್ಮ ಪಿರಂಜಿ ಲೋಕ ಉಂಡು ಪುಣ್ಣಂಚ ನಂಬಿಕೆ ನಮ್ಮ ಏತ್ ವಿಶ್ವಾಸಡುಲ್ಲ, ಏತ್ ಪ್ರೀತಿಡುಲ್ಲ, ಏತ್ ನಮ್ಮ ಸೃಷ್ಟಿಕರ್ತನ ಏತ್ ನಮ್ಮ ವಾರೀತಿ ನಮ್ಮ ಅರೆಗೆ ಒಂಜಿ ಟೈಮ್ ಕೊರೊಂದುಲ್ಲ ಪನ್ಪುನಂಚಿನ ಈ ಕತೆ. ಈ ಕತೆ ಮಸ್ತ್ ಇಷ್ಟ ಅಂಚನೆ ನಿಕ್ಲ್ನ ಕೈತಲ್ ಶೇರ್ ಮಲ್ಪುನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲೆ. ನಿಕ್ಲ್ ಐಡ್ ದುಂಬು ಒಂಜಿ ಮಲ್ಪೊಡೊಂಜಿ ಮುಖ್ಯವಾಯಿನ ಕಾರ್ಯದಾದ ಪಂಡ ಎನ್ನ ಚಾನಲ್ ಸುರು ತುಪ್ಪುಂಡ ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದೆ ಸಪೋರ್ಟ್ ಮಲ್ಪುಲೆ. ಅಂಚನೆ ವೀಡಿಯೋಗು ನಿಕ್ಲ್ನ ಲೈಕ್ ಒಂಜಿ ಕೊರ್ಲೆ. ಅಂಚನೆ ನಿಕ್ಲ್ನ ದೋಸ್ತಿನಕ್ಲೆಗ್ ಮಾತ ವಾಟ್ಸಪ್ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಮಾತೆರ್ಲ ಇಡೀಕ ಮಾತೆರ್ಲ ಶೇರ್ ಮಲ್ಪುಲೆ, ಮಾತೆರ್ಲ ಎತ್ತಾಳೆ. ಅಂಚನೆ ಕೇರಿ ಮುಟ್ಟ ತೂದು ಕಮೆಂಟ್ ಸಜೆಷನ್ ಸೊಲ್ಯೂಷನ್ ದಾದಲ ಇತ್ತಿನ ಅಂಚನೆ ನಿಕ್ಲ್ ತೂಯಿನ ದಾದಲ ಪನೇರ್ ಇತ್ತಿನ ಕಮೆಂಟ್ ಬರೆದು ಬರ್ಲೆ. ಅಂಚನೆ ಬಳಿ ಸ್ಟಾರ್ಟ್ ಮಲ್ಪುಗ. ಅರು ಮಂಚಿತನ ಒಂದು ಉದ್ಯಮಿ ಬಿಸ್ನೆಸ್ ಮ್ಯಾನ್ ಆಗ ಒಂಜಿ ಒಂಜಿ ನಿಮಿಷ ಟೈಮ್ ಉಪ್ಪುಜಿ, ಜಾತ್ರೆಜ್ಜಿ, ಪೂಜಾ ಶಾಸ್ತ್ರಜ್ಜಿ, ದೈವ ದೇವರಿಜ್ಜಿ, ಆಚರಣೆ ವಿಚಾರಣೆ ದಾಲ ಉಪ್ಪುಜಿ. ಒಂಜಿ ಒಂಜಿ ನಿಮಿಷ ಆಯ ಪ್ರೇಯರ್ ಮಂತನ ಜನ ದೈವ ಆತ ಬಿಸ್ನೆಸ್ ಆತ ಫುಲ್ ಬ್ಯುಸಿ ಆಯ್ ಟೈಮ್ ಉಪ್ಪುಜಿ. ಒಂದು ಸರ್ತಿ ಆಯನಲ್ಲಗ್ ಒಂಜಿ ಸನ್ಯಾಸಿ ಬತ್ತೀರು, ಗುರುಕುಲು ಬತ್ತೀರು. ಗುರುಕುಲು ಬಂದಿರು ಯಾಪಲ ವರ್ಷ ವರ್ಷ ಎಂಕ್ಲು ಬತ್ತದು ಪ್ರೇಯರ್ ಮಲ್ಪತ. ಅಂಚನೆ ಈ ಸರಿ ಒಂಜಿ ಪ್ರೇಯರ್ ಮಲ್ಪ ಮಾತೆಲ್ಲ ಒಟ್ಟು ಸೇರ್ದು ಕುಟುಂಬ ತಕ್ಲಿ ಒಂಜಿ 2 ನಿಮಿಷ ಪ್ರೇಯರ್ ಮಂತದು ನಮ್ಮ ಜೀವನ ಗೆಡ್ಡೆನ ಬಾಯ್ಕಗ ಪಂದು ಪಂಡೇರು. ಇಂಬಿ ಈ ಅರು ಪಂಡ ಎಂಕ್ ಟೈಮ್ ಉಪ್ಪುಜಿ, ಯಾನ್ ಪಂಡ ಬಿಸ್ನೆಸ್ ಮ್ಯಾನ್, ಎಂಕ್ ಫುಲ್ ಬ್ಯುಸಿ ಉಪ್ಪುಂಡು, ಒಂಜಿ ಒಂಜಿ ನಿಮಿಷ ಎಂಕ್ ನಿಕ್ಲೆ ಕೊರಿಯ ಟೈಮ್ ಆಪುಜಿ. ಈ ಪ್ರೇಯರ್ ನಂಬಿಕೆ ದೈವ ದೇವರ್ ಎಂಕ್ ವಿಶ್ವಾಸ ಇಜ್ಜಿ ಅಂಚನೆ ಯಾನ್ ಒಂಚೂರು ಬ್ಯುಸಿ ಉಲ್ಲೆ ಇತ್ತೆ ಪೋಪೆ ಅಂತ ಪೋಯಿರು. ಗುರುಕುಲಿಗೆ ಬೇಜಾರಾಂಡ್, ಬೇಜಾರಾಂಡ ದಾಲ ಮಲ್ಪರಾಜಿ ಆಮೇಲೆ ಬಿಸ್ನೆಸ್ ಮ್ಯಾನ್ ನೆಕ್ಸ್ಟ್ ಆಯನ ಲೈಫ್ ಎಂಚನ ಗೊತ್ತಿಚ್ಚಿ ಅಂಚನೆ ಅದು ಇಂಚನೆ ಇತ್ತು. ಒಂಜೇ ಒಂಜಿ ನಿಮಿಷ ಕೊರೋನಂಚಿನ ಜನಾದಿತ್ತಾಯಿ ದೈವ ದೇವರಿಗೆ ಆಚರಣೆ ವಿಚಾರಣೆ ಈ ಪ್ರಪಂಚದ ಕಾಲೇಜ್ ದೈವ ದೇವರನ್ನ ಬುಡ್ದು ಕಾಸ್ತ ಬೇರೆ ಬೆಳೆಸಂದೆತ್ತಿ. ಒಂದು ಸರ್ತಿ ಅಯ್ಯ ಹಾರ್ಟ್ ಅಟ್ಯಾಕ್ ಸೈತ್ ಪೋಯಿ, ಸೈತ್ ಪೋಯ್ಲಕನೆ ಆ್ಯಂಡ್ 2 ಜನ ಸ್ವರ್ಗದ ಬತ್ತೀರು. ಅವಾಗ ತೂಯಿ ಸ್ವರ್ಗದ ಕಡ್ದು 2 ಜನ ಬತ್ತೀರು, 2 ಜನ ಬತ್ತದ ಅಲ್ಲಿ ತೋ ಪೋಯಿ. ಒಂಜಿ ಭಾರಿ ಖುಷಿತ್ತ ಸಂತೋಷದ ಖುಷಿ ಆದುಂಡವು ಯಾಕಂದ್ರೆ ಸಾವು ಸಂತೋಷದ ಸಂಜೆ ಪೋಯಿ ಲೆತ್ತೊಂದು ಪೋನಾಗ ಒಂಜಿ ಮಳ್ಳು ಅರಮನೆ ಭಾರಿ ಆ ಅರಮನೆ ತೂನಮಿಗೆ ಅಡಿಗೆ ಪೊಯ್ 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 ಏನ್ ಬರ್ಪೆ ಬರ್ಪೆ ನಾಡು ಅಂಚೆ ಪೊಯ್ ಪೋದಾನಾಗ ಆಮೇಲೆ ಫುಲ್ ಒಂಜೇ ಒಂಜಿ ಅರಮನೆ ಸುತ್ತಲೂ ಫುಲ್ ಕಡಲ್ದಲಕ ಸೆರೆ ಮಿತ್ತು ಬರ್ಪುಂಡು ಅಂಚೆ ಅಂಚೆ ಪೂರ ಬರೋದುಂಡು ಬೊಬ್ಬೆ ಮಂದೊಂದು ಭಯಾನಕమైన ಅಂಚೆ ನೀರು ಬೆಚ್ಚ ನೀರು ಬರೋದೊಂದು ಕೊದ್ದಿದ್ದು ಆಯನಕ ಅಂಚೆ ಕೈತಲ್ ಅರಮನೆದ ಅರಮನೆದವಳು ಉಲ್ಲ ಇಂಚ ಲೆತ್ತೊಂದು ಪೋಯಿರು. ಉಲಾಯ್ತೊಂದು ಫುಲ್ಲು ಜನ ಸಾಲು ಉಂತುತ್ತೇರು ನಿಲ್ತುದು ಪರ ವ್ಯಾಕ್ಸಿನ್ಗೆ ಜನ ಇಂಚ ಉಂತುತ್ತೇರು ರಶ್ ನುಕ್ಕ ಬತ್ತವು ಅಂಚನೆ ನುಕ್ಕ ಬತ್ತಪದ್ದು ಉಂತುದುಳ್ಳೇರು ಮೇಲ ಅವೇ ಸಾಲು ಉಂತಾಯರು. ಮತ್ತೆ ಒರಿ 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 ಅವಳು 2 ಜನ ಬರೆ ಒಂದುಳ್ಳೇರು ಬರೆ ಒಂದುಳ್ಳೇರು ಮಾತಾ ಮಲ್ತೊಂದುಳ್ಳೇರು ಒಕ್ಲೆ ಒರೇ ರೀಗನೆ ಉಳ್ಳೆ ತೊಂಬೋದು ಮೇಲ್ ಖುಷಿ ನನ್ನೆ ತೊಂಬೊಪ್ಪಿರು ಮನೆ ನನ್ನ ಅಲ್ಪ ಕಾಸು ಮಲ್ಪೊಳಿ ಅಂದ ಅಂಚಿತ ಒಂಜಿ ತಿಂಕ್ ಮಂತೀವಿ ಅಂಚನ ಲಾಸ್ಟ್ ಒರಿ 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 ಲಾಸ್ಟ್ ಮೇನ ಸರದಿ ಮೇನ ಟೈಮ್ ಬರ್ತದೆ. ಮೇನ ಟೈಮ್ ಬಂದು ಆ ಕುಳ್ಳೊಂದು ಬರೋಂತ ನಂಚಿನ ದೇವರನ ಜನ ಲಕ್ಕೊಂದು ಪೋಯಿ ಬಿಕೆ ಯಾನ್ ಬಣ್ಣದಾನೆ ಮಿ ಲಕ್ಕೊಂದು ಪೋಯಿ ಅಂತ ವಿಕೇಂಡಿ ಕೇನ್ನ ಬಂಡೇರಿ ಆರು ಒಂಚೂರು ಬ್ಯುಸಿ ಉಳ್ಳಿ ಇತ್ತೆ ಬರ್ಪೇರು ಆ ಉಂತಿ ಸರ ಗೊಳ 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 ಮಿತ್ತು ಬರ್ಪು ಮುಂಚ ಕಡಲ್ದ ಆ ನಂಚಿ ಕೈತಾಳ ಮೀ ಬೊಕ್ಕಲ್ ಬಿಡಿ ಅಯ್ಯೋ ಅಯ್ಯೋ ಅಣ್ಣ ಅಣ್ಣ ಬಲ್ಲೆ ಅಣ್ಣ ಎಂಚ ಒಳ್ಳಿರು ಆರು ಒಂಚೂರು ಬ್ಯುಸಿ ಉಳ್ಳೇರು ಇತ್ತೆ ಬರ್ಪೇರು ಅವು ಸರ ಅಂಚಾರು ಸುಮಾರು ಸಾರಿ ಅಂಡ್ ಇತ್ತೆ ಬರ್ಪೇರು ಇತ್ತೆ ಬರ್ಪೇರು ಬ್ಯುಸಿ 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 ಬಂದು ಲಾಸ್ಟ್ ಬಿ ದಾಲ ಮಲ್ಪೆರಾಜಿ ಬಿ ಗಲಾಟೆ ಹೋದು ಇತ್ತೆ ಬರ್ಪೇರ ಅಣ್ಣ ಒಂಚೂರು ಉಂತಿಲ್ಲ ಬ್ಯುಸಿ ಆದುಲ್ಲೇರು ಆರು ಒಂಚೂರು ಬ್ಯುಸಿ ಉಳ್ಳೇರು ಲಾಸ್ಟ್ ಸೆರೆ ಬತ್ತದು ಆಯನ ದೇರ್ತೊಂದು ಹೋಯ್ತೊಂದು ಪೋಡು ಆ ಬೆಚ್ಚನಿರದ ಕಡಲ್ಗೆ ಪೋದು ಬೂರ್ದು ಪಾತಾಳದ ಗುಂಡಿಗೆ ಬೂರ್ದು ಅವಳು ಕೊದ್ದಿಯೊಂದುಲ್ಲೆ ತೂಲೆ. ಈ ಒಂಜಿ ಕತೆ ಮಸ್ತ್ ಇಷ್ಟ ಉಂಟು ನೆಟ್ಟು ಈ ಕತೆ ಪಂಡ್ಲ ನೆಟ್ಟು ಒಂಜಿ ಅರ್ಥ ಉಂಟು. ನಮ್ಮ ಜನಕುಲು ನಮ್ಮ ಮಾತ ಈ ಪ್ರಪಂಚ ನಮ್ಮ ಮಾತ ದೈವ ದೇವರೇ ನಮ್ಮ ನಂಬಿಕೆ ನಮ್ಮ ಪ್ರೀತಿ ನಮ್ಮ ಸೃಷ್ಟಿಕರ್ತೆ ಪಂಚಿತನ ಒಂಜಿ ಶಕ್ತಿ ಒಂಜಿ ಸತ್ಯ ನಮ್ಮ ಏತ್ ಟೈಮ್ ಕೊರ್ದುಲ್ಲ ಈ ಪ್ರಪಂಚ ಒಂಜೇ ಒಂಜಿ ನಿಮಿಷ ಕೊರ್ದುಪ್ಪ ಜೋಕುಲು ಮತನ ಎಕ್ಸಾಮ್ ಅನ್ನು ದೇವರು ದೇವರೇ ದೇವರು ದೇವರೇ ದೇವರೇ ಆ ದೇವರೇ ಈ ದೇವರೇ ಪೂರ ದೇವರು ಬರ್ತದೆ ಎಂಕ್ ಏನ 95 ಮಾರ್ಕ್ 100 ಮಾರ್ಕ್ 105 ಮಾರ್ಕ್ ಕೊರ್ಲೆ ಆ ಟೈಮ್ ಅನಾಗ ಎಕ್ಸಾಮ್ ಅನ್ನ ಮಾತ್ರ ದೇವ್ರ ನೆನಪು ಆತನ ದೇವ್ರನ್ನ ಒಂಜಿ ಒಂಜಿ ನಿಮಿಷ ಒಂದು ಪ್ರಾರ್ಥನೆ ಒಂದು ಲೂಡು ಅವು ಒಂದು ಮೊಬೈಲ್ ಮೊಬೈಲ್ ಪೂರ ಗೊಬ್ಬುಣ ಗೊಬ್ಬುಣಲ್ಲ ಬರೆಪುನಲ್ಲ ಎಕ್ಸಾಮ್ ಪತ್ರಕ್ಕೆ ದೇವ್ರ ನೆನಪು ಕ್ಯಾನಲ್ ಬರ್ತದೆ ಪರಕ್ಕೆ ಪಾಕ ಪಾಸ ಸೊಂಪತ್ತೇನು ಮಾರ್ಕ್ ಯಾನ್ ಬರೇನಿಟ್ಟಾನು ಮಾರು ಯಾಂಕಿತುಲ ಸೊಂಪತ್ತೇನು ಮಾರ್ಕ್ ಯಾನ್ ಬರೇನಿಟ್ಟಾನು ದೇವರ ಕಜಾವ್ ದೇವರು ನಮಗ್ ಆತ್ ಪ್ರೇಯರ್ ಮಂತನ ಹಚ್ಚಿದ ನಮಗ್ ಕುರ್ತೇಜಿ ಪಂಡ ನಮ್ಮ ಸೃಷ್ಟಿಕರ್ತೆ ನಮ್ಮ ಸೃಷ್ಟಿ ಮಂತನ ಜನ ನಮ್ಮನ್ನು ಸಾಂಕುನಂಚಿನ ಜನಕ್ಕೆ ನಮ್ಮ ಮಂತನಂಚಿನ ಉಪಕಾರ. ಈ ಕತ್ತಲೆ ಇಂಚನ ನಮ್ಮ ಇತ್ತದ ಕಾಲ ನಮ್ಮ ಈ ಟೈಮುಡು ಜೀವನಡು ಉಪ್ಪುನ ಬಿಸಿ ತನ್ನಡ ನಮ್ಮ ಸೃಷ್ಟಿಕರ್ತವರಿಗೆ ನಮ್ಮ ಒಂಜೇ ಒಂಜಿ ನಿಮಿಷ ಕೊರ್ಜಿನಂಡ ಆರನ ನೆನಪಿಜ್ಜಿನಂಡ ದೈವದೇವರ ನೆನಪಿಜ್ಜಿನಂಡ ಆಚರಣೆ ವಿಚಾರಣದ ನಮಕ್ ನೆನಪಿಜ್ಜಿನಂಡ ನಾನೊಂಜಿ ಲೋಕಡು ನಂಬಿಕೆ ಇತ್ತನಕ್ಲೆಗೆ ಮಾತ್ರ ನಂಬಿಕೆ ಇಜ್ಜನ್ನಕ್ಲೆಗೆ ತಾಳೆ ಜೀವನ ಪಕ್ಕನೆ ಮಾತ್ರ ಎಲ್ಲಂಜಿ ಗೊತ್ತಾಪ ನಾನೊಂಜಿ ಲೋಕಡು ನಮ್ಮ ಈ ಮುಲ್ಪ ಸೈತ ನಾನೊಂಜಿ ಲೋಕಡು ಪುಟ್ಟರು ಅವಳು ಪುಟ್ಟನಾಗ ನಮಗೆ ಗೊತ್ತಾಪ ನಿಂಜಿನ ಉಂದುವೆ ಬಿಸಿ ಆರ್ಲ ಬಿಸಿ ಇರ್ತೀವಿ ನಮ್ಮ ಮೂಲ ನಮ್ಮ ಆರೆ ನಮ್ಮ ಎನ್ನುಜಿಂದಂಡ ಎಲ್ಲಂಜಿ ಅಲ್ಪ ಆರ್ಲ ನಮ್ಮ ಎನ್ನುಜಿ ನಮ್ಮ ಗುರ್ತೊಪ್ಪುಚಿ ಯಾನ್ ಬಿಸಿ ಪಂಡದ ಆರ್ಲ ಹಾಕೊಂಡು ಪೋಪಿರು ಬೊಕ್ಕ ನಮ್ಮ ಗುಂಡಿಗೆ ಪೂರೋಡ ನರಕ ಲೋಕ ಗೊತ್ತು ನಿಕ್ಲೆ ಮಾತೆರ್ಗಳು ಗೊತ್ತುಂಟು ನಮ್ಮ ನಂಬಿಕೆ ಆಚಾರ ವಿಚಾರ ನಮ್ಮ ಸಂಸ್ಕೃತಿ ಉಂಟು ನಮ್ಮ ದೈವದೇವರಿಗೆ ಏತ್ ಮರ್ಯಾದೆ ಕೊರ್ಪ ನಮ್ಮ ನಂಬಿಕೆಗೆ ನಮ್ಮ ಸೃಷ್ಟಿ ಮಂತಿರ್ ನಚ್ಚಿತನ ಜನ ಉಳ್ಳೇರು ನಮ್ಮ ನಮ್ಮನ್ನು ಸೃಷ್ಟಿ ಮಾಡಿ ನಮ್ಮ ತನಾತಿ ಆದ್ರೆ ನಮ್ಮ ಅಂಚೋತ ಅಂಚೋತ ಭೂಮಿ ಅಂಚೋತ ಅಂಚೋತ ನಮ್ಮ ಬನ್ಬಾಯ್ತ ಸಾಕ್ಷಿಜ್ಜಿ ಪಕ್ಕಡೆ ಬನೋಡು ದೈವ ದೇವರನ್ನ ಸಾಕ್ಷಿದಕ್ಲೆ ಎತ್ತ ಜನ ಉಳ್ಳೇರು ದೈವ ದೇವರನ್ನ ತೂಯಿನಕ್ಲೆ ಎತ್ತ ಜನ ಉಳ್ಳೇರು ಸೃಷ್ಟಿಕೃತ್ಯ ಅನುಭವಿಸಿನಕ್ಲೆ ಎತ್ತ ಜನ ಉಳ್ಳೇರು ಮತ್ತೆ ಸಾಕ್ಷಿ ನಾನೊಂಜಿ ಲೋಕ ಪೋದು ಬತ್ತಿನಕ್ಲೆ ಎತ್ತ ಜನ ಉಳ್ಳೇರು ಅಂಚನಾಗ ನಮ್ಮ ಕಾಲೇಜ್ ಬಂದು ಇತ್ತ ಬಿಸಿ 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 ಬಂದು ನಮ್ಮ ಕಾಸ ಬೇರೆ ಬಲಿತರ ಎಲಂಜಿ ದೇವರ ಆರು ನಾಲಿಗೆ ಆರು ಪೋಪಿರು ನಮ್ಮ ಗುಂಡಿ ಒಳ್ಳೊಲ್ಲ ನಮ್ಮ ಅವಳು ಟೈಮ್ ಇಜ್ಜಿ ಮೂಲ ನಮಗೆ ಅಬ್ಬ ಅಯ್ಯಾಂಡತನ ಮುಗಿದು ಅವಳು ಇಜ್ಜಿ ಟೈಮ್ ಟೈಮೇನೆ ಸೃಷ್ಟಿ ಮಂತನ ಚಿತ್ತನ ಜನ ಒಪ್ಪುನಗ ಅವಳು ಟೈಮ್ ಇಜ್ಜಿ ಟೈಮ್ನೇ ಸೃಷ್ಟಿ ಮಂತನ ಜನತ ಕೈತಲ್ ಟೈಮ್ ವರ್ಕೌಟ್ ಆಪ್ಷ ಟೈಮ್ ಬೇಲೆ ಇಜ್ಜಿ ಅವಳು ಟೈಮ್ ಟೈಮ್ ಉಂಟದೆ ಅಲ್ಪ ಟೈಮ್ ಇಜ್ಜಿ ಅಲ್ಪ ಟೈಮ್ಗೆ ಅಲ್ಪ ಕೆಲಸ ಇಜ್ಜಿ ಅಂಚೆ ಅದು ನಮ್ಮ ನರಕ ನಾವ್ರನ್ನ ಕಷ್ಟ ಅವಳು ಶಾಶ್ವತ ನಮ್ಮ ಅನುಭವಿಸಿನ ಸುಖಲ ಶಾಶ್ವತ ಅದಕ್ಕೋಸ್ಕರ ನಮ್ಮ ಸುರುಕು ಮಲ್ಪಡನೆ ಕೆಲಸ ಬಂಡ ಹಿಂದುವೆ ನಮ್ಮ ಕಾಂಡ ಎತ್ತರ ಬಯ್ಯಾಡು ನಮ್ಮ ಸಂಸ್ಕೃತಿ ರುಪ್ಪುನು ದೈವ ದೇವರ ನಿನ್ನೊಂಚ ಟೈಮ್ ರಡ್ಡು ಪುರ್ತು ದೈವ ದೇವರ ನಿನ್ನೊಂಚ ಟೈಮ್ ನಮ್ಮ ಇಂಚ ಮನಸ್ಸು ಮಲ್ಪಣ ದೇಹ ಅಂಚನೆ ರಡ್ಡು ಪುರ್ತು ನೆನಪು ನಂಚಿನ ಟೈಮ್ ಖಾಲಿ ಎನ್ನುಂಡೆ ಒಂಜಿ ನಿಮಿಷ ದೇವೇರಿ ಯಾವ ಅವಳ ಟೈಮ್ ಇಜ್ಜಂದಂತ ಬಿಸ್ನೆಸ್ ಮ್ಯಾನ್ ಓಲ್ಲ ತಿಕ್ಕಂದು ಒಂಜೇ ಒಂಜಿ ನಿಮಿಷ ತಿಕ್ಕಂದಂಚ ನರಮಣಿ ಇಜ್ಜಿ ಲೋಕ 24 ಗಂಟೆ ಇತ್ತನಾಳ ಆಯ್ತು ಒಂಜಿ ನಿಮಿಷ ನಮಕ್ ಫ್ರೀ ತಿಕ್కుంಡಿ ಒಣಸು ಮಲ್ಪನಗಲ್ನ ಫ್ರೀ ತಿಕ್ಕೊಂಡು ಚಾಪರ್ನಗಲ್ನ ಫ್ರೀ ತಿಕ್ಕೊಂಡು ఆయన ಬಿಡ್ತಾರೆ ಯಾರು ಬಿಸಿ ಯಾರು ಬಿಸಿ ದೈವ ದೇವರ ಇಜ್ಜಿ ಮಾಡ ದೈವ ದೇವರಿಗೆ ಟೈಮ್ ಇಜ್ಜಿ ಮತ್ತೆ ಏಸಿಗೆ ನಾಚಿಕೆ ಮಕ್ಕಳು ಇತ್ತೆ ಎತ್ತ ಜನ ಉಳ್ಳೇರು ಈ ಪ್ರಪಂಚದ ಎತ್ತ ಜನ ಉಳ್ಳೇರು ದೈವ ದೇವರ ಪಣ್ಣ ನಾಚಿಕೆ ಪಡೋ ಸಂಸ್ಕೃತಿ ಪನ್ನಗ ಆಚರಣೆ ವಿಚಾರಣೆ ಪಣ್ಣ ನಾಚಿಕೆ ಪಡೋ ಎತ್ತ ಜನ ಉಳ್ಳೇರು ಅಕ್ಲೆ ಮತ್ತೊಂದು ಗತಿ ಇತ್ತೆ ಗೊತ್ತಾಪು ಎಲಂಜಿ ಗೊತ್ತಾಪು ಮೂಲ ಕಾಲ ನಮಕ್ 4 ದಿನ ಏತುಮಲ್ಲ ಕಸ್ತಾಯಲ ಏತುಮಲ್ಲ ಸಿರಿವಂತಿಲ್ಲ ಏತುಮಲ್ಲ ಜ್ಞಾನದಾಯಲ ಪುಸ್ ಪನ್ನ ಮೂಲ ಟೈಮ್ ಉಂಟು ಟೈಮಿಗೆ ಬೇಲೆ ಬೇಲೆ ಕೊಡ್ತಾರೆ ದೇವರು ಟೈಮಿಗೆ ಬೇಲೆ ಕೊಡ್ತಾನೆ ಹಿಡ್ದು ಟೈಮ್ ಆಯ್ತು ಕೆಲಸ ಮತ್ತೊಂದೇ ಪುನಃ ಆಯ್ತು ಕೆಲಸ ಮುಗಿನಾಗ ಮಾತೆಲ್ಲ ಪೋಡಿ ಅಂಚೆ ಹಿಡ್ದು ನಮ್ಮ ಮಾತೆಲ್ಲ ಒಂಜಿ 2 ನಿಮಿಷ ದೈವ ದೇವರು ನಿನ್ನೋಡು ನಮ್ಮ ಆಚರಣೆ ವಿಚಾರ ಮನ್ಕೊಡು ಇಂಕೊಂದೊಂಜಿ ನೆನಪಂಡು ಈ ಕತೆ ತುನಿ ಹಿಡ್ದದು ನಮ್ಮ ಆಚಾರ ವಿಚಾರ ನಮ್ಮ ಸಂಸ್ಕೃತಿ ನಮ್ಮ ದೈವ ದೇವರು ನಮ್ಮ ನಂಬಿಕೆಗೆ ನಮ್ಮ ವಿಶ್ವಾಸಕ್ಕೆ ನಮ್ಮ ಏತು ಬೇಲೆ ಕೊರೊಂದಿಲ್ಲ ಏತು ಬಿಲೆ ಕೊರೊಂದಿಲ್ಲ ಅಂಚೆ ಹಿಡ್ದದು ನಮ್ಮ ಮಾತೆಲ್ಲ ಎಡ್ಡೆಡುಪ್ಪುಗ ನಮ್ಮ ಮಾತೆಲ್ಲ ಎಡ್ಡೆಡುಪ್ಪುಗ ಪ್ರೀತಿ ಶಾಂತಿ ನೆಮ್ಮದಿ ರೂಪುಗ ಈ ಸಂಸ್ಕೃತಿ ಆಚಾರ ವಿಚಾರ ದೈವ ದೇವಿಗೆ ನಂಬಿಕೆ ಇತ್ತನಕ್ಲೆ ವ್ಯಾಪಾರ ಸಂತೋಷ ರೂಪಿ ಅಕ್ಲೆ ಬೇಜಾರುಪ್ಪ ಬೇಜಾರಿತ್ತನ ವಾಡಿಗೆ ಪೋಪು ರೇಪಂಡ ಅಕ್ಲೇನು ಕಾಪು ನಂಚಿತ್ತನ ಶಕ್ತಿ ಅಕ್ಲೆ ಒಟ್ಟು ಗೂಪು ಅಂಚನ ದಾಲ ಪೋಡಿನ ಗತ್ತೆಜ್ಜಿ ಅಂಚನದ ಈ ವಿಡಿಯೋ ತೂಯಿನ ಮಾತಿರ್ಲ ನಮ್ಮ ಮಾತಿಲ್ಲ ಎಡ್ಡೆ ಹಾಕ ಎಡ್ಡೆಡುಪ್ಪು ಸಂತೋಷ ರೂಪ ನನ್ನ ಎಡ್ಡೆ ಬಾಯಕ ಅಂಚನೆ ಅಕ್ಕಿರ ಮುಟ್ಟ ವಿಡಿಯೋ ತೂಯಿನ ನೇಕ್ಲೆಗೆ ಮಾತಿರ್ಲ ಧನ್ಯವಾದ ಪನ್ಪೇನು.